Krishna ಶುಭ ದಿನ ಮಾಡ್ತಿರಲಿಲ್ಲ. ನಾನು ಮುಲ್ಲು ಮಾಮನಿಲ್ಲ ಪೂಜೆ ಉಂಡಿದೆ ಪೋಂದಿಲ್ಲ ಆನೆಯವರ ತೋಜಿತ್ತೆ ಗೊತ್ತುಂಡ ಇಲ್ಲಿ ಕಟ್ಟವನ ನಾನೊಂಜಿ ಮುಳ್ಳು ಕುಡೊಂಜಿ ಮಾಮನಿಲ್ಲ ಅಪ್ಪುಣಂದು ಬಟ್ ಪೊಸ ಇಲ್ಲ ಹತ್ತಿಜಿ ಬಟ್ ಅವಲೇ ಕುಡೊಂಜಿ ರಡ್ಡ್ ರೂಮ್ ಸೇರ್ಸೋದು ಅವಳಿನಿ ಹೋಮ ಉಂಡು ಅಂಚ ಪೋಂದುಲ್ಲೆ. ಇನಿ ಕೃಷ್ಣನ ಬರ್ತಡೇ ಅಲ್ಲ ಗಮ್ಮತ್ತೆಲ್ಲ ಮಲ್ಪೆರಿಜ್ಜಿ ಮಸ್ತ್ ಜನ ವಿಶ್ ಮಲ್ದಿತ್ತಾರೆ ಇನ್ಸ್ಟಾಡು ಎಫ್ ಬಿಡು ಐಡ್ ಬೊಕ್ಕ ಯೂಟ್ಯೂಬ್ ಪೂರ ಖುಷಿ ಅಂಡ್ ಕಮೆಂಟ್ ತುದು ಏತು ಕಮೆಂಟ್ ಅಪ್ಪ ಕೃಷ್ಣಗೆ ಪನೋಡು ಬಯ್ಯಾಗ ಮತ್ತೆ ಮಾತಿರ್ಲ ಪೋತಿರಿ ವೃತ್ತಿ ಲಾಸ್ಟ್ ಅಂಚ ಪೋಂದುಲ್ಲೆ ಅಲ್ಲಿಗೆ ಪೋದು ಪೂಜೆದ ಚುರು ತೋಜ ಈಗ ಬತ್ತದಾಯ್ತು ಆಪುಂಡು ತೂಕ. ಓಕೆ ಕೃಷ್ಣ ಎಂಕ್ಲೆ ಕಡೆ ಪೂಜೆದಲ್ಲಿ ಪೂರ ಬತ್ತೈತೆ ವಯ್ಯ ಒಂದು ಬತ್ತಂಡು ನಾನು ಪಾಯಸ ಮಲ್ತೊಂದಿಲ್ಲ. ಕೃಷ್ಣನ birthday simple celebration ಅಲ್ಲ ಇಜ್ಜಿ ಪಾಯಸ ಮಲ್ಪ ಅಂದ್ಬೊಕ ಕೇಕ್ ಕಟ್ಟಿಂಗ್ ಉಂಡು ಚಾ ಕಷಾಯ ಪಾಯಸ ಪೂರ ಒಟ್ಟೊಟ್ಟಿಗೆ ಅವನು ಎಂಕ್ಲೆಗ್ ಬರ್ತ್ಡೇ ಬಾಯಿನ್ ತೋಜಬೆ. ಓ ಕೃಷ್ಣನ ಪಾತಿರ್ಪ ಅಂದಲ್ಲ ತೂಲ ಪತ್ತೊಂದು ವಿಡಿಯೋ ಮಲ್ತೊಂದಿಲ್ಲ ಐನಿ ಹೊಸ ಮದುವೆ ಮದಿಮೆಲ್ಲ ಬರ್ಪೀರು ನಮ್ಮ ಇಲ್ಲಾಡೇನಿ ಮಾಮಿನ ಕಾರ್ ಪತ್ತಾರೆ ಬಾಚವನ್ನೆಲ್ಲ ಅರ್ಧ ಬಿಡಿದಿಲ್ಲ ಹನಿ ಪತ್ತಂಪು. ಬರ್ಡೇ ಬಾಯ್ ಬಾರಿ ಬೆಚ್ಚಡುಲ್ಲೆ ಯಾನ್ cake cut cut ಮಲ್ಪೆ ಪಂಡೆ ಐಕ ಇರುತ್ತೆ ಕೋಪ ಅತ್ತ ಕೃಷ್ಣ ನಿನ್ನಡ ಕೋಪ ಅಮ್ಮಡ ಅಮ್ಮಡೆ ಅಮ್ಮಡೆ ಅಮ್ಮಡ ಕೋಪತ್ತು ಪೊಪ್ಪಡ ಕೋಪತ್ತು ಶ್ರೀರಾಮನ ಕೋಪತ್ತು ದಿನಶಾಮನ ಕೋಪತ್ತು ನಿನ್ನಡ ಕೋಪ ಕೋಪ ಅವ ವಿಯೇ ಕಟ್ ಮಾಡಿ ಕೇಕ್ ಅವ ಅವ దించిన కాంపరి అవ ఇంత మన్ను ఓ ఇంకా ప్యాంట్ కోటి కోటి మన్ను కేక్ కట్ అని సోకు తంగాడు కేక్ కట్ అంటున్నారు. నూనె కవర్ ಆಗ್ತದೆ ಪಿರೋಪು ಕಾಡುకు పోడు ಸಿಮ್ಮೊಂಡು ಪೊಡಿ ಪರವಲ್ಲಿ ಡಿಗ್ಡಿಗ್ ಟೈ ಉಂಟು ಕಾಡುకు పోవడు ಸಿಂಹ ಉಂಡು ಪೊಡಿಯ ಪೇರಲ್ಲಿ ಪೋಡ್ತಾ ಪಾಯಸ ರೆಡಿ ಆಂಡು ಅದೇ ಉಂದುದಿತ್ತೆ ಗೋಡಂಬಿ ಪೂರ ತುಪ್ಪಾಡು ನಾನು ಅದೇ ಬೇರೆಗದಿದ್ದು ಬೊಕ್ಕ ಕೊರ್ಪುನು ತಕ್ಲು ಬರ್ಪನೆ ತುಲ ಯಾವುದು ಅಕ್ಲು ಬತ್ತಿರು ವಾಚಲ ವಾಚ ನಾನು ಬಿಡಿದಿಲ್ಲ ಅಂದ ಡ್ರೆಸ್ ಮಾಡುವೆ ಬಲ ಹೊಸ ಮದಿಮಯ ಮದಿಮಯ ಮದಿಮಲ್ ಬೈದರ್ ಇಲ್ಲಾಗ ಪನ್ಲೆ ಪಾರ್ಟಿ ಆಡೊಂಜಿ ಪಾರ್ಟಿ ಕೇಂದಾನೆ ಆರ ತೀರು ಕೊರಡು ತೀರು ಕೊರಡು ಏಪ ಕೊರ್ಪಾರ ಮಲ್ಲ ಪಾರ್ಟಿ ಅವಡು veg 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 party yeah non veg ತಿನ್ಪು ಜೊತೆ ವೆಜ್ ಪಾರ್ಟಿ ಅವು ಮಾತ್ರ ಇಂಕ್ ಸಪ್ರೇಟ್ ಅದು ಕೊರೊಡಿ ಪೊಣ್ಣು ತಿಕ್ಕಿದ್ರೆ ಎಣ್ಣೆ ಹಿಡ್ದವರತ್ತ ಇರೆಗ್ ಅದೇ ಈತು ಪೊರ್ಲದ ಪೊಣ್ಣು ತಿಕ್ಕಿದ್ರೆ ಎಣ್ಣೆ ಹಿಡ್ದವರತ್ತ. Okay ಮಕಂಚೆ experience ಮದ್ಮೈನ ಎತ್ತಿನಂಡು ಒಂಜಾರ ಅಂಡ ಎಕ್ಸ್ಪೀರಿಯನ್ಸ್ ಎಕ್ಸ್ಪೀರಿಯನ್ಸ್ ಬಾವು ಗೊತ್ತುಂಡು ಮಾತ್ರೆಗ್ಲ ಬೇತ ಎಕ್ಸ್ಪೀರಿಯನ್ಸ್ ಖುಷಿ ಆಗ್ತದೆ ಖುಷಿ ಅಣ್ಣ ಎಂಕಲೆತ್ತ ಬರದ ನೀರ ಬಸತ್ತಿತ್ತೆ ತೀರೆ ಜಾಸ್ತಿ ಖುಷಿ ಅವಡು ನಾನು ಆಟಿಕುಲ್ಲ ಒಂಜಿ ತಿಂಗಳು ಕಡ್ಪುಡು ವಾರ ಒಂಜಿ ತಿಂಗಳು ಒಂಜಿ ತಿಂಗಳು ಕಡಪುಡು ಖಂಡಿತ ನಿಜ ನಿಜ ಆರು ಕುಲ್ಲ ಎಂಕಲೆ ಕಡಪುಜಿನ ಯೂಟ್ಯೂಬ್ ಸಾಕ್ಷಿ ಕಡಪುಡ್ದ ಅವೇ ಬರ್ಪೆ ವಿಡಿಯೋ ಅಂತಾರೆ ಫೋನ್ ಮಲ್ತನ ಅಲ್ಲಾರಿಗೆ ಒಲ್ಲಾರೊಂದು ಜಾಸ್ತಿ ಮಾತಾಡ್ನ ಇರಾರ ಇರತ್ತ ಪಕ್ಕಡೆ ತೂನಗಾರ ಮಾತಾಡ ಆರು ಆರು ಅತ್ತ ಅತ್ತ ಆರು ಒಂದು ಪಾತ್ರೆ ಒಂದು ಇಪ್ಪೇರು ಮೆರ್ಲ ಪಾತ್ರೆ ಬೇರೆ ಮಲ್ಲೆ ಜೋರಿ ಸರಿ ಕೃಷ್ಣ ರೆಡಿ ಮಲ್ ಕಟ್ ಮಲ್ಪರ ರೆಡಿ ಮಂತು ಒಂದುಲ್ಲೆ ಬೇರೆ ಪುಂಡಿ ಬೇಪ ಒಂದುಲ್ಲೆ ಕಣ್ಣು ಮುಚ್ಚಿದ್ದಿಲ್ಲ ಈಗ ಅತ್ತ ಕೃಷ್ಣ ಕೇಕ್ ಕಟ್ ಅನ್ಪೇರೆ ಹನಿ ಅತ್ತ ಕೇಕ್ ಕಟ್ ಅನ್ಪೇರೆ ಈ ಅತ್ತ ಹನಿ ಫೋಟೋ ವಿಡಿಯೋ. ಸಂಭ್ರಮವು ನಿನ್ನ ಹುಟ್ಟಿಗೆ ಸೇರಿಹೆವು ಇಷ್ಟರೆಲ್ಲ ಇಂದು ಒಟ್ಟಿಗೆ. ಹಬ್ಬದ ಸಂಭ್ರಮವು ನಿನ್ನ ಹುಟ್ಟಿಗೆ ಸೇರಿಹೆವು ಇಷ್ಟರೆಲ್ಲ ಇಂದು ಒಟ್ಟಿಗೆ. ಬೇಡುವೆವು ಶ್ರೇಯವನು ಜನುಮದ ದಿನಕ್ಕೆ, ಕೋರುವೆವು ಪ್ರೀತಿಯಿಂದ ಶುಭ ಹಾರೈಕೆ. ಹುಟ್ಟು ಹಬ್ಬಕ್ಕೆ ಶುಭ ಹಾರೈಕೆ, ಹುಟ್ಟು ಹಬ್ಬಕ್ಕೆ ಶುಭ ಹಾರೈಕೆ. ಪಡೆದ ಜನುಮ ಒಣಗು ಹೊರಗು ಪಾವನವಿರಲಿ, ಕಾಯಕವನು ಕಂಡು ಲೋಕ ಬೆರಗುಗೊಳ್ಳಲಿ. ತೇದು ತೇದು ಗಂಧ ಘಮವು ಹೆಚ್ಚುವ ಹಾಗೆ, ತಾಳಿ ಬಾಳಿ ಬದುಕು ಮಂದಿ ಮೆಚ್ಚುವ ಹಾಗೆ. ಹುಟ್ಟು ಹಬ್ಬಕ್ಕೆ ಶುಭ ಹಾರೈಕೆ, ಹುಟ್ಟು ಹಬ್ಬಕ್ಕೆ ಶುಭ ಹಾರೈಕೆ. ಹೊತ್ತು ದಿವ್ಯಾಶಯವ ದೀಪ ಬೆಳಗಿಸೋ, ನಂದದಂತೆ ಆಸೆ ಕನಸು ಪ್ರಭೆಯ ಅರಳಿಸೋ. ಭೇದ ಬೇಡ ಸುತ್ತಮುತ್ತ ಹಂಚು ಸಿಹಿಯನು, ಕಹಿಯ ಮರೆತು ಬೆರೆತು ಉಣ್ಣು ಮಿಲನ ಸವಿಯನು. ಹುಟ್ಟು ಹಬ್ಬಕ್ಕೆ ಶುಭ ಹಾರೈಕೆ, ಹುಟ್ಟು ಹಬ್ಬಕ್ಕೆ ಶುಭ ಹಾರೈಕೆ. ಮರಳಿ ಮರಳಿ ಬರಲಿ ನಿನ್ನ ಹುಟ್ಟು ಹಬ್ಬವೋ, 100 ವರುಷ ಬಾಳು ಇರಲಿ ಹರುಷ ಸೌಖ್ಯವೋ. ಹುಟ್ಟಿಸಿದ ದೇವರೆಂದು ಬಿಡದೆ ಕೈಯನು, ಕಾಯುತ್ತಿರಲಿ ಅನುದಿನವೂ ನಿನ್ನ ನಡೆಯನು. ಹುಟ್ಟು ಹಬ್ಬಕ್ಕೆ ಶುಭ ಹಾರೈಕೆ, ಹುಟ್ಟು ಹಬ್ಬಕ್ಕೆ ಶುಭ ಹಾರೈಕೆ. ಹಬ್ಬಕ್ಕೆ ಶುಭ ಹಾರೈಕೆ, ಹುಟ್ಟು ಹಬ್ಬಕ್ಕೆ ಶುಭ ಹಾರೈಕೆ. ಮಾತಿರೆಗ್ಲ thank you wish ಮಲ್ತನೈಕ್ ಪನ್ಲ. Thank you miss ಮಂತಿನಕ್ಕೆ. ಒಯ್ಕು ವಿಶ್ ಮಾಡ್ತೀನಿ ಬರ್ತ್ಡೇಗೆ ನಿನ್ನ. ಬರ್ತ್ಡೇಗೆ ಎಷ್ಟು ಜನ ವಿಶ್ ಮಾಡಿದಾರೆ ಗೊತ್ತುನಾ? 300 ಜನ ವಿಶ್ ಮಾಡಿದಾರೆ ಇನ್ಸ್ಟಾ ಡೇ ಎಫ್ ಬಿಡು ಪೂರ ಸೇರ್ದು ಯೂಟ್ಯೂಬ್ ಮಾತಾಡಗ್ಲ 300 ಜಾಸ್ತಿ ಆಗ್ತದೆ ನಾನು ಲೆಕ್ಕ ಮಾಡ್ತಿದ್ವಿ. Thank you ಬನ್ ಮಾತಾಡಗ್ಲ thank you love you so much bun. Thank you love you so much. Love you so much. Kiss ಕೊರ್ plain kiss. Mobile download mobile ಕೊಡ್ತಾ ಪ್ಲೈನ್ ಕಿಸ್ ಕೊರ್ ಪ್ಲೈನ್ ಕಿಸ್. ಓಕೆ ಅಂತ ಇತ್ತು ಕೃಷ್ಣ ವಿಶ್ ಮಲ್ತೆ ನಿಕ್ಲೆಗ ఆయన ವಿಶ್ ಮಲ್ಪೋಡೋಣ ಎಂಕ್ಲೆ ಬಂಗ ಬತ್ತಾನ ಎಂಕ್ಲೆಗೆ ಗೊತ್ತು. ಸಾರಿ ವಿಶ್ ಮಂತಿನತ್ತೆ thanks ಪಂಡೆ ఆయన ಒಂದು thanks ಪಂಪೇರ ಮಸ್ತ್ ಬಂಗ ಬತ್ತೆ ಬರ್ಪುನಿ. Okay thank you so much. ಮಸ್ತ್ ಜನ ವಿಶ್ ಮಲ್ದಾರು ಒಂಜಿ 300 ಮುಟ ಜಾಸ್ತಿ ಆದಿಪ್ಪೊಡು ಇನ್ಸ್ಟಾಡ್ ಎಫ್ ಬಿಡು ಪೂರ ಸೇರ್ದು ನಾನು ಎನ್ನದಿ ಜನಕ್ಕೆ ಇತ್ತು ಜನ ವಿಶ್ ಮಲ್ಪಾರದು ಯೂಟ್ಯೂಬ್ ಇತ್ತು ಜನ ವಿಶ್ ಮಲ್ದಾರು ತೂಡ ನಾನು ನೆಕ್ಸ್ಟ್ ಎನ್ನ ಬರ್ತ್ಡೇಗೆ ಏರ್ಪುರ ವಿಶ್ ಮಲ್ಪಾರಂದು ಇತ್ತು ಜನ ವಿಶ್ ಮಲ್ಪಾರತ್ತು ಕಡಿಮೆ ನಂದು ತೂಕ. ಓಕೆ ಅಪ್ಪಂಡ ಇನ್ನಿತ ಬ್ಲಾಗ್ ನೀಡಿಗೆ ಮುಗಿತಂದಿಲ್ಲ ಒರಿಯೋರೇನ ಪುದರ್ ಪೋಣ ಮಸ್ತ್ ಉಂಡು ಅಂಚೆ ಪುದರ್ ಪಂಡಿಜಿ ಮಾತ್ರೆಗೆ ಒಟ್ಟಿಗೆ thank you ಪನ್ನೊಂದಿಲ್ಲ. ಎಲ್ಲ ವ್ಲಾಗ್ ನೀಡಿಗೆ ಮುಗಿಪ್ಪ ನೆಕ್ಸ್ಟ್ ವ್ಲಾಗ್ ಕೂಡ ತುಪ್ಪ ಅಂತ ಮಾತಿರ್ಲ ಖುಷಿ ಇದ್ದಪ್ಲೆ ಮಾತಿರಲ್ಲ ಖುಷಿ ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತೆ. ಕೃಷ್ಣ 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 ಕೃಷ್ಣ.